ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 6/10/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಮುಲ್ಪ ಬರಿಟ್ ಒಂತುದಾರು ಇತ್ತೆ ಆ ಬರಿರ್ದು ಈ ಬರಿರ್ದು ಆ ಬರಿಕ್ ಪೋಡಾಪುಂಡು ಇಲ್ಲಗ್ ಪೋಪುನ ತಯಾರು ಮಲ್ತೊನಡಾಪುಂಡು. ಪ್ರಶ್ನೆ: ವಾವೊಂಜಿ ಪಾತೆರನು ನೆನಪು ದಿವೊಣ್ಣಗ ಸ್ಥಿತಿ ಅಚಲ ಅಢೋಲವಾದ ಬುಡ್ಪುಂಡು. ಉತ್ತರ: ಪಾಸ್ಟ್ is past. ಕಳೆದು ಕಳೆದು ಪೋಯಿನವು ಪೋಂಡು. ಕಳೆನೆತ್ತ ಚಿಂತನೆ ಮಲ್ಪೆರೆ ಬಳ್ಳಿ ದುಂಬು ಪೋಂದು ಪೋಡಾಪುಂಡು. ಸದಾ ಒರಿ ಬಾಬನ ಕಡೆ ತೂವೊಂದು ಪೊಲೆ ಅಪಗ ಸ್ಥಿತಿ ಅಚಲ ಅಡೋಲಾದ ಬುಡ್ಪುಂಡು. ನಿಕುಲಿತ್ತೆ ಕಲಿಯುಗದ ಅಲೆ ಅಲೆನ್ ದಾಟುದಾರು ಕುಡ ಪಿರವುಗು ದಾಯೆಗ್ ತೂಪರ್. ಐಟ್ ಒಂತೆಲ ಬುದ್ಧಿ ಪಾಯರೆ ಬಲ್ಲೆ ಇಂದುವೆ ಸೂಕ್ಷ್ಮ ಬುದ್ಧಿಯಾದುಂಡು. ಓಂ ಶಾಂತಿ. ದಿನಕುಲು ಬದಲಾವೊಂದು ಪೋಂದುಂಡು, ಸಮಯ ಕಳೆಯೊಂದು ಪೋಂದುಂಡು. ವಿಚಾರ ಮಲ್ಪುಲೆ. ಸತ್ಯಯುಗರ್ದು ಪತಿದ್ ಸಮಯ ಕಳೆಯೊಂದು ಕಳೆಯೊಂದು ಇತ್ತೆ ಕಲಿಯುಗದ ಕಡೆಯಿಟ್ ಪತ್ ಉಂತುದುಂಡು. ಈ ಸತ್ಯಯುಗ ತ್ರೇತ ದ್ವಾಪರ ಕಲಿಯುಗದ ಚಕ್ರಲ ಸಹ ಒಂಜಿ ಮಾದರಿಯಾದುಂಡು. ಸೃಷ್ಟಿಯಂತೂ ಮಸ್ತು ಉದ್ದಗಲವಾದುಂಡು. ಐತ ಮಾದರಿ ರೂಪನು ಜೋಕುಲು ತೆರಿಯೊಂದೆರು. ಇತ್ತೆ ಕಲಿಯುಗ ಮುಕ್ತಾಯ ಒಂದೊಂದು ಪನ್ಪುನವು ಸುರುಕು ಗೊತ್ತಿಜ್ಜಂಡು ಇತ್ತೆ ಅರ್ಥಾದುಂಡು. ಐನೆರ್ದವರ ಜೋಕುಲ ಸಹ ಬುದ್ಧಿದ ಮೂಲಕ ಸತ್ಯಯುಗರ್ದು ಪತದು ಚಕ್ರನು ತಿರ್ಗದು ಕಲಿಯುಗದ ಅಂತ್ಯೊಡು ಬತ್ತದು ತೆರಿಯೊನ್ಲೆ. ಟಿಕ್ ಟಿಕ್ ಆವೊಂದುಪ್ಪುಂಡು, ನಾಟಕ ತಿರ್ಗೊಂದುಪ್ಪುಂಡು. ನನ್ನ ಏತು ಸಮಯ ಒರಿದುಪ್ಪು ನನ್ನ ಒಂತೆನೆ ಉಂಡು. ಸುರುಕಿಂದು ತೆರಿದಿಜ್ಜಂಡಿತ್ತೆ ಬಾಬಾ ತೆರಿಪದಿರು ಜೋಕ್ಲೆ ನನ್ನ ಒಂಜಿ ಮೂಲೆ ಮಾತ್ರನೇ ಒರಿದುಂಡು. ಈ ಪ್ರಪಂಚೊಡ್ದು ಈ ಪ್ರಪಂಚೊಡು ಆ ಪ್ರಪಂಚೊಡು ಪೋಯರೆ ನನ್ನ ಒಂತೆ ಸಮಯನೇ ಉಂಡು. ಈ ಜ್ಞಾನಲ ಸಹ ಇತ್ತೆ ತಿಕ್ಕುದುಂಡು. ಎಂಕುಲು ಸತ್ಯಯುಗರ್ದು ಪತದು ಚಕ್ರನು ತಿರ್ಗೊಂದು ತಿರ್ಗೊಂದು ಇತ್ತೆ ಕಲಿಯುಗದ ಅಂತ್ಯೊಡು ಬತ್ತದು ಮುಟ್ಟುದ. ಕುಟ ಇತ್ತೆ ಪಿರ ತಿರ್ಗದು ಪೋಡಾಪುಂಡು. ಬರ್ಪುನ ಬೊಕ್ಕ ಪೋಪುನ ದಾರಪುಣತ್ತೆ. ಇನ್ನು ಅಂಚೆನೆ ಜೋಕ್ಲು ತೆರಿಪೋಡು ನನ್ನ ಒಂತೆನೆ ಸಮಯ ಉಂಡು ಇಂದು ಪುರುಷೋತ್ತಮ ಸಂಗಮ ಬತ್ತೆ. ಇತ್ತೆಂಕುಲು ಬರಿಟುಲ್ಲ ನನ್ನ ಮಸ್ತ್ ಕಡಿಮೆ ಸಮಯ ಉಂಡು. ಇತ್ತೆ ಈ ಪರತ್ ಪ್ರಪಂಚದ ಮಮತ್ವನು ದೆಪ್ಪೊಡಾಪುಂಡು. ಇತ್ತೆಂತೂ ಹೊಸ ಪ್ರಪಂಚಡು ಪೋಡಾಪುಂಡು. ಬಾಬಾ ಮಸ್ತ್ ಸಹಜವಾದ ತಿಳುವಳಿಕೆಯನ್ನು ಕೊರ್ಪೇರು. ಐನೆರ್ದವರ ಇನ್ನೇನು ಬುದ್ಧಿಡು ದಿವನೋಡು ಬುದ್ಧಿಡು ಚಕ್ರ ತಿರುಗೊಂದು ಪೋಡು. ನಿಕುಲಿತ್ತೆ ಕಲಿಯುಗಡಿಚ್ಚರು ಕಲಿಯುಗತ್ತ ಪರದೆನು ದಾಟದು ಪೋಂದುಲ್ಲರು. ಐದವರ ಕೂಡ ಆ ಕಡೆ ತಕ್ಲಿನ ದಾಯೆ ನೆನಪು ಮಲ್ಪೊಡು. ಏಪ ಪರತ್ ಪ್ರಪಂಚನು ಬುಡ್ದು ಬುಡ್ತಾರು ಎಂಕ್ಲು ಪುರುಷೋತ್ತಮ ಸಂಗಮ ಕೊಟ್ಟುಲ್ಲ ಎಂಕ್ಲು ಪಿರಾಗು ತೂಪುನಾಂಡಲ ದಾಯಕ ಬುದ್ಧಿಯೋಗನು ವಿಕಾರಿ ಪ್ರಪಂಚದೊತ್ತಿಗೆ ದೀಪನಾಂಡಲ ದಾಯಕ. ಇನ್ನು ಮಸ್ತ್ ಸೂಕ್ಷ್ಮ ಪಾತೆರಾದುಂಡು. ಬಾಬಾಗ ತೆರಿದುಂಡು. ಕೆಲವರಂತೂ ಒಂಜಿ ರೂಪಾಯಿಡು ಒಂಜಾಣೆದಾತನ್ಲ ತೆರಿವಂತಿಜೆರು. ಕೇನುವೆರು ಮರೆತು ಬುಡ್ಪೇರು. ನಿಕುಲಂತೂ ಇತ್ತೆ ಕುಡ ಪಿರಾಗು ತುಯ್ಯರೆ ಬಲ್ಲೆ. ಬುದ್ಧಿಗ್ ಕೆಲಸ ಕೊರಡತ್ತೆ. ಎಂಕುಲು ಆ ಬರಿನ್ ಬುರ್ದು ಬೈದ ಪಂಡ ಆ ಸೈಡ್ನ್ ಬುರ್ದು ಬೈದ. ಐದವರ ಪಿರಾಗು ದಾಯೆಗ್ ತೂವೊಡು. ಪಾಸ್ಟ್ is past. ಬಾಬಾ ಏತೊಂಜಿ ಆಳವೈನ ಪಾತೆರೊನು ತೆರಿಪವೆರು. ಆಂಡಲ ಸಹ ಜೋಕ್ಲ್ನ ತೆರೆ ಪಿರಾಗು ದಾಯೆಗ್ ತಿರುಗುಂಡು. ಕಲಿಯುಗದ ಕಡಿನೆ ತಿಕ್ಕುದು ಬುಡ್ದುಂಡು. ಬಾಬಾ ತೆರಿಪವೆರು ಜೋಕ್ಲೆ ತರೆನಿ ಕಡೆ ತಿರುಗವನ್ಲೆ. ಈ ಪರತ್ ಪ್ರಪಂಚ ನಿಕಲೆ ಕೆಲಸಕ್ಕೆ ಬರ್ಪುನ ವಸ್ತುವತ್ತು. ಬಾಬಾ ಪರತ್ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯನು ಕನಪವೆರು. ಹೊಸ ಪ್ರಪಂಚ ಎದುರುಡುಂತುದುಂಡು. ಆಯ್ನೆರ್ದವರ ಪರತ್ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಬರ್ರೆ ವಿಚಾರ ಮಲ್ಪುಲೆ. ಎನ್ನ ಒಂಚಿನ ಸ್ಥಿತಿ ಉಂಡೆ. ಪಾಸ್ಟ್ is past. ಕಳೆದು ಪೋಯಿನೆಕ್ಕ್ ಚಿಂತೆ ಮಲ್ಪೊರ್ಚಿ. ಪರತ್ ಪ್ರಪಂಚಡು ಒವ್ವೆ ಆಸೆನ್ ದೀವೊನೊರ್ಚಿ. ಇತ್ತೆಂತು ಒಂಜೇ ಶ್ರೇಷ್ಠ ಆಸೆನ್ ದೀವೊನ್ಲೆ. ಎಂಕುಲು ಸುಖಧಾಮಗ್ ಪೋಡಾಪುಂಡು. ಬುದ್ಧಿಡ್ ಸುಖಧಾಮನೆ ನೆನಪುಪ್ಪಡು. ಪಿರವುಗು ದಾಯೆಗ್ ತಿರುಗುವರು. ಅನ್ನ ಮಸ್ತ್ ಜೋಕುಲ್ನ ಪಿರ ಬೆರಿ ಪಿರವುಗು ತಿರುಗುಂಡು. ನಿಕುಲಿತ್ತೆ ಪುರುಷೋತ್ತಮ ಸಂಗಮ ಎಗುಟುಲ್ಲರು. ಪರತ್ ಪ್ರಪಂಚದ ತೀರೋನು ದಾಂಟಿದಾರು ಪಂಡ ಪರತ್ ಪ್ರಪಂಚದ ಆ ಬರಿನು ನಿಕುಲು ದಾಂಟಿದಾರು. ಇಂದು ತಿಳುವಳಿಕೆದ ಪಾತೆರತ್ತೆ ಒಲ್ಪಲ ಉಂತೊರ್ಚಿ ಒಲ್ಪಲ ತೂವೊರ್ಚಿ ಕಲೆಯನ್ನು ನೆನಪಲ್ಪೊರ್ಚಿ ದುಂಬು ಪೋಂದು ಪೋಲೆ ಪಿರಾಗು ತೂವೊರ್ಚಿ ಒಂಜಿ ಕಡಿನೆ ತೂವೊಂದು ಪೋಲೆ ಅಪಗನೆ ನಿಕಲ ಸ್ಥಿತಿ ಅಚಲ ಢೋಲ ಸ್ಥಿರವಾದುಪ್ಪೆರೆ ಸಾಧ್ಯ. ಒಂಜಿ ವೇಳೆ ಕೂಡ ಆ ಕಡೆ ತೂವೊಂದು ಉಪ್ಪರುಂದಿತ್ತಂಡ ಪರತು ಪ್ರಪಂಚದ ಮಿತ್ರ ಸಂಬಂಧ ಇಂಚಿನಕುಲು ನೆನಪುಗು ಬರಂದುಪ್ಪೇರು ನಂಬರ್ ವಾರ ಅಂತ ಉಲ್ಲೇರತ್ತೆ. ಇನಿ ತುಯ್ಯರಡ ಮಸ್ತ್ ಎಡ್ಡೆ ನಳತೊಂದುಪ್ಪೇರು ಎಲ್ಲೆ ತೀರ್ಥಗು ಬೂರೇರು ಅಪಗ ಇಂದೆರ್ದು ಮನಸ್ಸೆ ಪಿದರ್ದು ಪೋಪುಂಡು. ಇಂಚಿನ ಗ್ರಹಚಾರ ಕುಳಿದು ಬುಡ್ಪುಂಡು ಅಕ್ಲೆಗ್ ಮುರುಳಿನ ಕೇಂದ್ರಗಳ ಮನಸ್ಸಾದ ಪೂಜಿ ವಿಚಾರ ಮಲ್ಪುಲೆ ಈ ರೀತಿ ಆಪುಂಡತ್ತೆ. ಬಾಬಾ ತೆರಿಪೆಯವರು ನಿಕ್ಲಿತ್ತೆ ಸಂಗಮಡು ಉಂತುದಾರು ಐದಾವರ ನಿಕ್ಲ ದೃಷ್ಟಿ ದುಂಬುಪ್ಪೊಡು ದುಂಬು ಹೊಸ ಪ್ರಪಂಚ ಉಂಡು ಇಂದು ಸ್ಮೃತಿ ಉಪ್ಪುನಗನೆ ಖುಷಿ ಇಪ್ಪುಂಡು. ಎಂಕುಲು ಇಂದೇನ ಗುರಿ ಮುಟ್ಟೆರೆ ಕಡೇತ ಹಂತೊಡುಲ್ಲ ಇತ್ತೆ ಎಂಕುಲ್ನ ದೇಶದ ಮರ ಗಿಡಕೋಲ್ ತೋಜೊಂದುಂಡು ಬಂದು ತನ್ನ ದೇಶಗೂ ಕೈತಲ್ ಬನ್ನಾಗ ಪನ್ಪೆರತ್ತೆ. ಕಡೇತ ದಡ ಪಂಡ ನನ್ನ ಸಂಪೂರ್ಣ ಕೈತಲ್ದುಳ್ಳ ಪಂದರ್ಥ. ನಿಕುಲು ನೆನಪು ಮಲ್ಪರು ಬೊಕ್ಕ ದೇವತೆಲು ಬತ್ತದ ಬಿಡ್ಪೇರು ಸುರುಕು ಬರೊಂದಿಜ್ಜಂಡು ಸೂಕ್ಷ್ಮತನಗು ಮಾಮನ ಇಲ್ಲದಕ್ಕಲು ಬರೊಂದಿತ್ತೀರೆ. ಇತ್ತೆಂತು ಬಾಬನ ಇಲ್ಲು ಬೊಕ್ಕ ಮಾಮನ ಇಲ್ಲು ಇಲ್ಲದಕ್ಕಲು ಪೋದು ಮಿಲನ ಮಲ್ತೊಂದುಲ್ಲೇರು ಆಂಡಲ ಸಹ ಜೋಕುಲು ನಡತೊಂದು ನಡತೊಂದು ಮರೆತು ಹೋಪೇರು. ಬುದ್ಧಿಯೋಗ ಕೂಡ ಪಿರಾಗು ಪೋಂದುಂಡು. ಬಾಬಾ ತೆರಿಪೇರು ಜೋಕುಲೆ ಇನ್ನು ಮಹಾತಲ ನಿಕಲ ಅಂತಿಮ ಜನ್ಮ ಆದುಂಡು ಐನೆಡ್ದವರ ನಿಕುಲು ಪಿರಾಗು ಪಾರಬಲ್ಲಿ ದುಂಬು ದಾಂಟೊಡಾಪುಂಡು. ಈ ದಡರ್ದು ಆ ದಡನು ಸೇರೋಡಾಪುಂಡು ಸಾವು ಸಹ ಕೈತಲ ಒಂದು ಪೋಂದುಂಡು ಎಂಕುಲ ಧೋನಿ ತೀರನ್ನು ಮುಟ್ಟೊಂದುಂಡು ಐದವರ ಕೇವಲ ದಾಟೊಡಾತೆ ಅಂಚಿದ ಕಡೆ ಹೆಜ್ಜೆನು ಪಾಡೊಡತ್ತೆ. ನಿಕುಲು ಜೋಕುಲು ದಡಕು ಬತ್ತದು ಉಂತೊಡು ನಿಕುಲ ಬುದ್ಧಿಡುಂಡು ಆತ್ಮಲು ಎಂಕು ತಮ್ಮ ಮಧುರ ಇಲ್ಲಗ ಪೋಪರು. ಈ ನೆನಪುಡುಪ್ಪುನೇರ್ದವರಲ್ಲ ಸಹ ಖುಷಿ ನಿಕುಲಿನ ಅಚಲ ಡೌಲಾದ ಮಲ್ಪೊಂಡು. ಇಂದುವೆ ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಪೊಡಾಪುಣಿಂದು ಬುದ್ಧಿದ ಪಾತೆರಾದುಂಡು ನಿಕು ಎಂಕುಲ ಆತ್ಮಲು ಪೋಂದುಲ್ಲ ನನ್ನ ಗುರಿಕ್ ಮಸ್ತ್ ಕೈತಲುಂಡು ಕೈತಲುಲ್ಲ ಪಂಡ ಉದ್ದೇಶ ಎಂಚಿನುಂಡು ಐಕ್ ಮಸ್ತ್ ಕೈತಲುಂಡು. ನನ್ನ ಒಂತಿನೇ ಸಮಯ ಉಂಡು ಇಂದಕ್ಕೆ ನೆನಪುದ ಯಾತ್ರೆ ಬಂದು ಪನೋಡಾಪುನಾಂಡ ಜೋಕುಲಿಂದೆಲ್ಲ ಮರೆತು ಪೋಪೇರು ಚಾರ್ಟ್ ಬರೆಪನೆಲ್ಲ ಮರೆತು ಬಿಡ್ಪೇರು ತಮ್ಮ ಹೃದಯದ ಮಿತ್ತು ಕೈನ ದೀದು ತೂವಲ್ಲೆ. ನಿಕ್ಲೆನ್ ನಿಕ್ಲು ಎಂಕುಲು ಕಡೇತ ದಡುಟುಲ್ಲ ಪಂದು ತೆರಿಲೆ ಪಂದು ಬಾಬಾ ಉಯ್ನು ತೆರಿಪಾಂದುಲ್ಲೇರೋ ಎಂಕುಲು ಆ ಸ್ಥಿತಿ ಉಂಡೆ. ಬುದ್ಧಿಡು ಒರಿ ಬಾಬನನೆ ನೆನಪುಪ್ಪಡು. ಬಾಬನ ನೆನಪುದ ಯಾತ್ರೆನು ಭಿನ್ನ ಭಿನ್ನ ಪ್ರಕಾರದ್ದು ಕಲ್ಪಾಂದುಪ್ಪೇರು. ಈ ನೆನಪುದ ಯಾತ್ರೆಡೆ ಮಸ್ತಾದು ಪೋಡಾಪುಂಡು. ಎಂಕುಲು ನನ್ನ ಪೋಡಾಪುಂಡು ಮುಲ್ಪ ಉಪ್ಪುನು ಮಾತಲ ಸುಳ್ಳು ಸಂಬಂಧಲಾದುಂಡು. ಸತ್ಯುಗತ ಸಂಬಂಧ ಸತ್ಯ ಸಂಬಂಧ ಆದುಂಡು ನಿಕ್ಲೇನು ತೂವನ್ಲೆ ಎಂಕುಲು ಒಲ್ಪ ಉಂತುದ ಸತ್ಯಯುಗರ್ದು ಪತ್ತದ ಬುದ್ಧಿಡು ಆ ಚಕ್ರನು ನೆನಪು ಅಂತೊಲ್ಲೆ. ನಿಕ್ಲು ಸದಸ್ಯನ ಚಕ್ರಧಾರಿ ಇಲ್ಲತ್ತೆ ಸತ್ಯಯುಗರ್ದು ಪತ್ತದ ಚಕ್ರವನ್ನು ತಿರುಗದು ಪತ್ತದ ಕಡೇಟು ಉಂತುತ್ತಾರೆ ಐದವರ ಇಂದು ತೀರಾಂಡತ್ತೆ ಪಂಡ ಬರಿ ಅತಂಡ ದಡ ಆಡತ್ತೆ. ಕೆಲವರಂತೂ ತಮ್ಮ ಸಮಯನು ಮಸ್ತ್ ವ್ಯರ್ಥವಾದ ಕಲೆ ಒಂದು ಉಪ್ಪೇರು 5-10 ನಿಮಿಷವಲ್ಲ ಸಹ ನೆನಪುಡುಪ್ಪು ನಾವು ಮಸ್ತ್ ಕಷ್ಟ. ಇಡೀ ದಿನ ಸ್ವದರ್ಶನ ಚಕ್ರಧಾರಿಲಾದುಪ್ಪೋಡು ಬಂದತ್ತು ಬಾಬಾ ಭಿನ್ನ ಭಿನ್ನ ಪ್ರಕಾರದ್ದು ತೆರಿಪೇರು ಇದು ಆತ್ಮದ ಪಾತೆರಾದುಂಡು. ನಿಕ್ಲ ಬುದ್ಧಿಡು ಚಕ್ರ ತಿರುಗೊಂದುಪ್ಪುಂಡು ಐದವರ ಬುದ್ಧಿಡು ಈ ನೆನಪು ದಹೆಗೆ ಉಪ್ಪೆರಬಲ್ಲಿ. ಎಂಕುಲಿತ್ತೆ ಆ ದಡಟು ಉಂತೊಂದ ಐನೆಡ್ದವರ ಬುದ್ಧಿಡಿ ತೀರಾ ನೆನಪು ಉಪ್ಪುಜಿ. ಏಪ ಎಂಕುಲು ಸ ಪುರುಷೋತ್ತಮ ಹೊಂದುಲ್ಲ ಪಂದ ನಿಕ್ಲೆ ತೆರಿದುಂಡು ಐದವರ ಪೋದು ಬುದ್ಧಿಡ್ದು ತೀರೋಡು ಉಂತುತ್ತಾರೆ. ನಿಧಾನವಾದ ನಡತಂದೆ ಉಪ್ಪುಲೆ ಅಂಡ ಈ ಅಭ್ಯಾಸನು ದಯಗೆ ಮಲಪುಚರು ಚಕ್ರ ಬುದ್ಧಿಡು ದಯಗೆ ಬರ್ಪುಜಿ. ಇಂದು ಸುದರ್ಶನ ಚಕ್ರತೆ ಬಾಬಾ ಸುರೂರ್ದು ಪತದು ಇಡೀ ಚಕ್ರದ ಬಗ್ಗೆ ತಿರ್ಕೊಂಡು ನಿಖಲ ಬುದ್ಧಿ ಇಡೀ ಚಕ್ರವನ್ನು ತಿರುಗದು ಬತ್ತದು ಕಡೇಟು ಉಂತೋಡು. ಬೊಕ್ಕ ಹೂವು ಪಿದೆಯದ ಜಂಜಾಟದ ವಾತಾವರಣ ಇಪ್ಪೆರಬಲ್ಲಿ ದಿನ ಪ್ರತಿದಿನ ನಿಕುಲು ಜೋಕುಲು ಶಾಂತಿಡೆ ಉಪ್ಪೊಡಾಪುನು. ಸಮಯನು ವ್ಯರ್ಥವಾದ ಕಲೆಯುಂಟ ಬಲ್ಲಿ ಪರತು ಪ್ರಪಂಚನು ಬುರ್ದು ಹೊಸ ಸಂಬಂಧದೊಟ್ಟಿಗೆ ತಮ್ಮ ಬುದ್ಧಿಯೋಗೊಂದಿಲ್ಲ. ಯೋಗ ಮಲ್ಪಂದಿತ್ತಂಡ ಪಾಪ ಎಂಚ ಕಲೆಯುಂಡು. ನಿಕಲೆ ತೆರಿದುಂಡು ಈ ಪ್ರಪಂಚನೆ ಸಮಾಪ್ತಿಯಾರುಂಡು ಇಂದೆತ ಮಾದರಿ ಏತ್ ಎಲ್ಲಿ ಆದುಂಡು ಇಂದು 5000 ವರ್ಷದ ಪ್ರಪಂಚ ಆದುಂಡು. ಅಜ್ಮೇರ್ಡ್ ಸ್ವರ್ಗದ ಮಾದರಿ ಉಂಡು ಅಂಡ ಸ್ವರ್ಗ ಏರೆಗಾಂಡಲ ನೆನಪುಗು ಬರ್ಪುಂಡೆ. ಸ್ವರ್ಗ ಆಕಲೆಗ್ ದಾದ ಗೊತ್ತು? ಸ್ವರ್ಗ ಅಂತೂ 40,000 ವರ್ಷದ ಬೊಕ್ಕ ಬರ್ಪುಂಡು ಪಂದ್ ತೆರಿವೇರು. ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪವೆರು ಈ ಪ್ರಪಂಚಡ್ ಕೆಲಸ ಕಾರ್ಯನ್ ಮಲ್ತೊಂದು ಬುದ್ಧಿಡ್ ಇಂದೆನ್ ನೆನಪು ದೀವೊನ್ಲೆ ಈ ಪ್ರಪಂಚ ಸಮಾಪ್ತಿಯಾವೊಂದುಂಡು. ಇತ್ತೆ ಪಿರ ತಿರ್ಗುದು ಪೋಡಾಪುಂಡು ಎಂಕುಲು ಕಡೆಟ್ ಉಂತುದ ಹೆಜ್ಜೆ ಹೆಜ್ಜೆಲ ನಿಧಾನವಾದ್ ನಡತೊಂದುಂಡು. ಗುರಿ ಏತ್ ಮಲ್ಲ ಆದುಂಡು. ಬಾಬಾ ಅಂತೂ ಗುರಿನ್ ತೆರಿಯೊಂದಿರತ್ತೆ ಪಂಡ ನಿಕಲ್ನ ಉದ್ದೇಶನ್ ತೆರಿಯೊಂದಿರತ್ತೆ. ಬಾಬನ ಜೊತೆ ದಾದಲ ಒಟ್ಟಿಗೆ ಉಲ್ಲೆರ್ ಆರ್ ತೆರಿಪವೆರ್ ಐರ್ದವರ ಬ್ರಹ್ಮ ಬಾಬಾ ತೆರಿಪೆರೆ ಸಾಧ್ಯ ಇಜ್ಜತೆ. ಬೇರ್ಲ ಸಹ ಕೇನೊನಿರತ್ತೆ ಐರ್ದವರ ಇಂದಿನ ವಿಚಾರ ಸಾಗರ ಮಂಥನನು ಬೇರು ಮಲ್ಪುಚೆರ್. ಬಾಬಾ ನಿಕ್ಲೆಗ್ ವಿಚಾರ ಸಾಗರ ಮಂಥನ ಮಲ್ಪುನ ಯುಕ್ತಿನ್ ತೆರಿಪಾವೊಂದುಪ್ಪೆರ್. ಇಂದು ಮಾತ ಗುಹ್ಯ ಗುಹ್ಯ ಪಾತೆರೊನು ಧಾರಣೆ ಮಲ್ಪೊಡಾಪುಂಡು. ಜೋಕ್ಲಾಟಿಕೆನ್ ಬುಡ್ದು ಬುಡ್ಲೆ ಬಾಬನ ಕೈತಲ್ ರಡ್ಡ್ ರಡ್ಡ್ ವರ್ಷರ್ದ್ ಬೊಕ್ಕ ಬರ್ಪೆರ್. ಐರ್ದವರ ಎಂಕುಲಿತ್ತೆ ಕಡೇತ ದಡೊಟುಂತುದ. ಇತ್ತೆ ಪಿರ ತಿರ್ಗುದು ಪೋಡಾಪುಂಡು ಪನ್ಪುನವು ಅಕ್ಲೆಗ್ ಎಂಚ ನೆನಪುಪ್ಪುಂಡು. ಒಂಜಿ ವೇಳೆ ಈ ಸ್ಥಿತಿಯಾದ ಬುಡಿಯೆರ್ಡ ನನ ದಾದ ಬೋಡು. ಬಾಬಾ ಇಂದೆನ್ಲ ತೆರಿಪದೆರ್. ಡಬಲ್ ಕಿರೀಟಧಾರಿಲು ಇಂದು ಕೇವಲ ಪುದರುಂಡು ಆಂಡ ಪ್ರಕಾಶತೆದ ಕಿರೀಟ ಅಲ್ಪ ಸ್ಥೂಲವಾದ್ ಎಂಚಿನಲ ಉಪ್ಪುಜಿ. ಇಂದು ಪವಿತ್ರತೆದ ಸಂಕೇತವಾದುಂಡು. ಏರ್ ಮಾತ ಧರ್ಮ ಸ್ಥಾಪಕರಾದುಲ್ಲೆರೋ ಅಕ್ಲೆನ ಚಿತ್ರೊಲೆಡ್ ತರೆತ ಪಿರವುಡು ಪ್ರಭಾಮಂಡಲನು ಅವಶ್ಯವಾದ್ ತೋಜಿಪಾವೆರ್. ದೇಪಂಡ ಅಕುಲು ಬನ್ನಗ ನಿರ್ವಿಕಾರಿ ಸತೋ ಪ್ರಧಾನ ಆದುಪ್ಪೆರ್. ಐರ್ದ್ ಬೊಕ್ಕ ರಜೋ ತಮೋಡು ಬರ್ಪೆರ್. ನಿಕ್ಲು ಜೋಕ್ಲೆಗ್ ಜ್ಞಾನ ತಿಕ್ಕುಂಡು ಇಂದೆಟೆ ಮಸ್ತಾದುಪ್ಪೊಡು. ಭಲೆ ನಿಕುಲು ಈ ಪ್ರಪಂಚಡುಲ್ಲರ್ ಆಂಡ ನಿಕ್ಲೆನ ಬುದ್ಧಿಯೋಗ ಅಲ್ಪ ಜೋಡಣೆ ಆದುಪ್ಪಡ್. ಮಾತೆರ್ನೊಟ್ಟಿಗೆಲ ಮುಲ್ಪ ಸಂಬಂಧನು ನಿಭಾವಣೆ ಮಲ್ಪೊಡಾಪುಂಡು. ಏರ್ ಕುಲತಕುಲಾದುಪ್ಪೆರೋ ಅಕುಲು ಬತ್ತದೇ ಬರ್ಪೆರ್. ದೈವಿ ಧರ್ಮದ ಸಸಿ ನಾಟಿ ಆಪುನವು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಖಂಡಿತವಾದಲ ಒಂತೆ ದುಂಬು ಪಿರ ಬತ್ತದೇ ಬರ್ಪೆರ್. ಕಡೆಯಟ್ ಬರ್ಪುನಕುಲ ಸಹ ಸುರುತಕುಲೆರ್ದಲ ತೀಕ್ಷ್ಣವಾದ ದುಂಬು ಪೋಪೆರ್. ಇಂದು ಕಡೆಮಟ್ಟಗ್ಲ ಆವೊಂದು ಉಪ್ಪುಂಡು. ಅಕುಲು ಪರತೆರ್ದಲ ತೀಕ್ಷ್ಣವಾದ ಹೆಜ್ಜೆಯನ್ನು ದುಂಬು ದೀಪೆರ್. ಪರೀಕ್ಷೆ ಮಾತಲ ನೆನಪದ ಯಾತ್ರೆದ ಮಿತ್ತ ಆಧಾರಿತವಾದುಂಡು. ಭಲೆ ತಡವಾದ ಆದುಪ್ಪು ಆಂಡ ನೆನಪದ ಯಾತ್ರೆಡು ಉಪ್ಪೊಡು. ಬೊಕ ಮಾತ ಉದ್ಯೋಗ ವ್ಯವಹಾರನು ಬುರ್ದು ಈ ಯಾತ್ರೆಡು ಕುಲ್ಲುಲೆ ಭೋಜನಂತು ಮಲ್ಪೊಡೆ ಆಪುಂಡು. ಆಂಡ ಎಡ್ಡೆ ನೆನಪುಡುಪ್ಪುಲೆ. ಅಪಗ ಈ ಕುಶಿತ್ತ ಲೆಕಂತಿನ ಮರ್ದ್ ಬೇತೆ ಇಜ್ಜಿ. ಎಂಕ್ಲಿತ್ತೆ ಪೋಪ 21 ಜನ್ಮದ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಪನ್ಪುನನೆ ಗುಂಗುಡುಪ್ಪಡು. ಲಾಟರಿ ತಿಕ್ಕು ಮುಟ್ಟಗಲ ಕುಶಿತ ನಶೆ ಏರುಂಡತ್ತೆ. ನಿಕುಲು ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಇಂದೆಕ್ ಅಂತಿಮ ಅಮೂಲ್ಯ ಜೀವನ ಪಂದ್ ಪನೊಡಾಪುಂಡು. ನೆನಪುದ ಯಾತ್ರೆಡ್ ಮಸ್ತ್ ಆನಂದ ಉಂಡು. ಹನುಮಂತೆಲ ಸಹ ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ಸ್ಥಿರ ಬುದ್ಧಿದಕುಲು ಆದುಪ್ಪೆರತ್ತೆ. ಬಿದುರದ ಕಾಡಗ್ ಸೂ ಬೂರುದಿತ್ತುಂಡು. ರಾವಣ ರಾಜ್ಯ ಪೊತ್ತುದು ಪೋಂಡು. ಇಂದೆನು ಒಂಜಿ ಕಥೆಯಾದ್ ಮಲ್ತು ಬುಡ್ತೆರ್. ಬಾಬಾ ಯಥಾರ್ಥ ಪಾತೆರೊನು ತೆರಿಪವೆರು. ಜೋಕುಲೆ ರಾವಣ ರಾಜ್ಯ ಸಮಾಪ್ತಿಯಾದುಪ್ಪುಂಡು. ಸ್ಥಿರ ಬುದ್ಧಿ ಬಂದು ಇಂದೆನೆ ಪನೊಡಾಪುಂಡು. ಎಂಕುಲಿತ್ತ ಕಡೇತ ಹಂತೊಡುಲ್ಲ ಎಂಕುಲಿತ್ತ ಪೋಂದುಲ್ಲ ಈ ನೆನಪುಡುಪ್ಪುನ ಪುರುಷಾರ್ಥ ಮಲ್ಪುಲೆ. ಅಪಗ ಕುಶಿಲ ಉಪ್ಪುಂಡು. ಯೋಗ ಬಲೊರ್ದು ಆಯಸ್ಸುಲ ವೃದ್ಧಿಯಾಪುನು. ನಿಕುಲಿತ್ತೆ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪರು. ಅವು ಕುಡ ಅರ್ಧ ಕಲ್ಪ ಮುಟ್ಟಲ ನಡತೊಂದುಪ್ಪುಂಡು. ಈ ಒಂಜಿ ಜನ್ಮೊಡು ನಿಕುಲು ಈತ್ ಪುರುಷಾರ್ಥ ಮಲ್ಪರು. ಇಂದೆತ್ತ ಪ್ರಾರಬ್ಧವಾದ ನಿಕುಲು ಲಕ್ಷ್ಮೀನಾರಾಯಣರಾದ ಬುಡ್ಪರು. ಐದವರ ಏತೊಂಜಿ ಪುರುಷಾರ್ಥ ಮಲ್ಪೊಡು. ಇಂದೆಟ್ ಜೋಕ್ಲಟಿಗೆ ಅತ್ತಂಡ ಸಮಯ ವ್ಯರ್ಥ ಮಲ್ಪೆರೆ ಬಲ್ಲಿ. ಏರು ಮಲ್ಪಿರೋ ಅಕುಲು ಪಡೆಪೆರು. ಬಾಬಾ ಶಿಕ್ಷಣ ಕೊರೊಂದುಪ್ಪೆರು. ನಿಕುಲು ತೆರಿವರು ಕಲ್ಪ ಕಲ್ಪಲ ಎಂಕುಲು ವಿಶ್ವದ ಮಾಲೀಕಾದುಲ್ಲ. ಈತ್ ಒಂತೆ ಸಮಯಡು ಕಮಾಲ್ ಮಲ್ತು ಬುಡ್ಪ. ಇಡೀ ಪ್ರಪಂಚನು ಪರಿವರ್ತನೆ ಮಲ್ತು ಬುಡ್ಪರು. ಬಾಬಾಗ್ ಓವೇ ಮಲ್ಲ ಪಾತೆರತ್ತು. ಕಲ್ಪ ಕಲ್ಪಲ ಮಲ್ಪೆರು. ಬಾಬಾ ತೆರಿಪೆರು. ನಡತೊಂದು ತಿರ್ಗೊಂದು ತಿನ್ನೊಂದು ಪರೊಂದು ಬುದ್ಧಿಯೋಗನು ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪೆ. ಈ ಗುಪ್ತ ಪಾತೆರನು ಬಾಬನೆ ಜೋಕ್ಲೆಗ್ ತೆರಿಪೆರು. ತಮ್ಮ ಸ್ಥಿತಿನ ಶಕ್ತಿಶಾಲಿ ಮಲ್ತನೊಂದು ಪುಲೆ ಇಜ್ಜಿ ಪಂದಿತ್ತಂಡ ಶ್ರೇಷ್ಠ ಪದವಿಯನ್ನು ಪಡೆಪುಜರು. ನಿಕ್ಲು ಜೋಕ್ಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಪರಿಶ್ರಮ ಮಲ್ಪರು. ತೆರಿವನ್ವರು ಎಂಕುಲಂತ ಇತ್ತೆ ಕಡೇತ ದರುಟು ಉಂತುದ ಆಯುರ್ದವರ ಕುಡ ಪಿರಾಗು ದಯಗು ತೂವಡು ಹೆಜ್ಜೆನ ದುಂಬು ದೀವೊಂದು ಪೋಪ ಇಂದೆಟ್ಟು ಮಸ್ತ್ ಅಂತರ್ಮುಖ ತೆಪ್ಪುಂಡು ಆಯ್ನರ್ದವರ ಏಮೆದ ಉದಾಹರಣೆ ಎಂದು ಈ ಉದಾಹರಣೆ ಇಂಚಿನ ಮಾತಲ ನಿಕ್ಲೆ ಗಾದೆ ಉಂಡು. ಸನ್ಯಾಸಿಲಂತೂ ಹಠಯೋಗಿಯಾದುಲ್ಲೇರು ಐದವರ ಅಕುಲು ರಾಜಯೋಗನು ಕಲ್ಪಾರೆ ಸಾಧ್ಯ ಹೆಚ್ಚು. ಅಕುಲು ಇಂದನೆ ಕೇಂದ್ರ ಮಕ್ಕಳು ಎಂಕುಲೆಗ್ ನಿಂದನೆ ಮಲ್ತೊಂದುಲ್ಲೇರು ಬಂದು ತೆರಿವಿರು ಆಯ್ನಿರ್ದವರ ಇಂದೆಲ್ಲ ಯುಕ್ತಿರ್ದು ಬರೆಯೋಡಾಪುಂಡು. ಬಾಬನ ವಿನಃ ಬೇತೇರ್ಲ ರಾಜಯೋಗನು ಕಲ್ಪಾರೆ ಸಾಧ್ಯ ಹೆಚ್ಚು. ಅಕಲೆಗ್ ಸಂಕಲ್ಪ ಬರ್ರೆ ಬಲ್ಲಿ ಪಂದು ಇನ್ನೇನು ಇಂಡೈರೆಕ್ಟ್ ಆದ ಪನೋಡಾಪುಂಡು. ಯುಕ್ತಿರ್ದು ನಡಪಡತ್ತೆ ಎಂಚ ಉಚ್ಚು ಸಯ್ಯರ ಬಲ್ಲಿ ಕೋಲು ತುಂಡಾಯರ ಬಲ್ಲಿ ಪನ್ಪನ ಲೆಕ್ಕ ಕುಟುಂಬ ಪರಿವಾರ ಮಾತೆರ್ನೊಟ್ಟಿಗೆಲ ಪ್ರೀತಿಂದಿಲೆ ಅಂಡ ಬುದ್ಧಿಯೋಗನು ಭಾವನೊಟ್ಟಿಗೆ ಜೋಡಣೆ ಮಲ್ಪಡಾಪುಂಡು. ನಿಕ್ಲೆ ತೆರಿತನು ಊರಿ ಬಾಬನ ಮತದ ಮಿತ್ತುಳ್ಳ ಇಂದು ದೇವತೆಯಪ್ಪನ ಮತವಾದುಂಡು ಇಂದಕ್ಕೆ ಅದ್ವೈತ ಮತವಂದು ಪನೋಡಾಪುಂಡು. ನಿಕ್ಲು ಜೋಕ್ಲಿತ್ತೆ ದೇವತೆ ಅವಡಾಪುಂಡು ಏತು ಸಾರಿ ನಿಕ್ಲು ಆವೊಂದುಲ್ಲರು ಮಸ್ತ್ ಸಾರಿ ನಿಕ್ಲಿತ್ತೆ ಸಂಗಮೇಗೊಟ್ಟು ಉಂತುದರು ಇಂದು ಅಂತಿಮ ಜನ್ಮ ಆದುಂಡು ಇತ್ತೆಂತು ಪಿರ ತಿರುಗುದು ಪೋಡಾಪುಂಡು. ಕಡೇಟು ಎಂಚಿನ ಆಪುಂಡು ಪಂದು ತೂಪರು ತೂವೊಂದಿತ್ತಂಡಲ ಸಹ ನಿಕ್ಲು ತಮ್ಮ ಅಡೋಲ ಸ್ಥಿತಿಟ್ಟು ಉಂತುಲೆ ತಮ್ಮ ಲಕ್ಷ್ಯನು ಮರಪೊರ್ಚಿ ನಿಕುಲೆ ಮಹಾವೀರರು ಮಾಯದ ಮಿತ್ತು ಜಯ ಪಡೆಪರು ಇತ್ತೆ ನಿಕ್ಲೆಗೆ ತೆರಿದನು ಸೋಲು ಬೊಕ್ಕ ಗೆಲುವುದ ಈ ಚಕ್ರ ತಿರುಗೊಂದಪ್ಪನು. ಇದು ಎತ್ತೊಂಚಿ ಅದ್ಭುತ ಜ್ಞಾನವಾದುಂಡು. ಇಂದು ಸುರುಕು ತೆರಿದಿತ್ತನೆ ನಿಕ್ಲೇನು ಬಿಂದು ಬಂದು ತೆರಿಯೊಡಾಪುಂಡು. ಈತು ಎಲ್ಲೆ ಬಿಂದುಡು ಇಡೀ ಪಾತ್ರ ಅಡಕವಾದುಂಡು. ಚಕ್ರ ತಿರುಗೊಂದಪ್ಪನು ಮಸ್ತ್ ಅದ್ಭುತವಾದುಂಡು. ಅದ್ಭುತ ಬಂದು ಪಣದು ಬುಡುಡಾಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏ ಫಲ ಪಿರಾಗು ತೀಯರ ಬಲ್ಲಿ ಒವ್ವೆ ಪಾತೆರಡು ಉಂತುದು ಬುಡ್ರ ಬಲ್ಲಿ ಒರಿ ಬಾಬನ ಕಡೆ ತೂವೊಂದು ತಮ್ಮ ಸ್ಥಿತಿಯನ್ನು ಏಕರಸವಾದ ದೀವನೋಡು. ಬುದ್ಧಿಡು ಇಂದು ನೆನಪುಪ್ಪಡು ಎಂಕುಲಿತ್ತೆ ಕಡೇಟು ಉಂತುದ ಇಲ್ಲಾಗ ಪೋಡಾಪುಂಡು ಜೋಕ್ಲಟಿಗೆನು ಬುಡಡಾಪುಂಡು ತಮ್ಮ ಸ್ಥಿತಿಯನ್ನು ಮಲ್ತೊಂದಂಚಿನ ಗುಪ್ತ ಪರಿಶ್ರಮ ಪಡಾಪುಂಡು. ವರದಾನ ಸರ್ವೇರ್ನ ಹೃದಯದ ಪ್ರೀತಿ ಪ್ರಾಪ್ತಿ ಮಲ್ಪನಂಚಿನ ನ್ಯಾರೆ ಪ್ಯಾರೆ ನಿರ್ವಿಕಲ್ಪ ಅತನ ನಿಸ್ಸಂಕಲ್ಪ ಭವ. ವಾ ಜೋಕ್ಲೆಡ ನ್ಯಾರೆ ಬೊಕ್ಕ ಪ್ಯಾರೆ ಆದುಪ್ಪುನ ಗುಣ ಅತ್ತಂಡ ನಿಸ್ಸಂಕಲ್ಪ ಆದುಪ್ಪುನ ವಿಶೇಷತೆ ಉಂಡು ಪಂಡ ಏರೆಗೆ ವರದಾನ ಪ್ರಾಪ್ತಿಯಾದುಂಡಕುಲು ಸರ್ವರೆಗಳ ಪ್ರಿಯಾದ ಉಡುಪೇರು. ದೇಪಂಡ ನ್ಯಾರೆ ತನ್ನದು ಮಾತನ ಹೃದಯದ ಪ್ರೀತಿ ಸ್ವತವಾದ ಪ್ರಾಪ್ತಿಯಾಪುಂಡು ತಮ್ಮ ಶಕ್ತಿಶಾಲಿ ನಿರ್ಸಂಕಲ್ಪ ಸ್ಥಿತಿಯ ತಂಡ ಶ್ರೇಷ್ಠ ಕರ್ಮದ ಮೂಲಕ ಮಸ್ತಿಜಂತ ಸೇವೆಗೆ ನಿಮಿತ್ತಾಪೇರು. ಇನ್ನಿರ್ದು ಸ್ವಯಂ ಸಹ ಸಂತುಷ್ಟ ಆದುಪ್ಪೇರು ಬೊಕ್ಕ ಬೇತಕ್ಲೆಲ್ಲ ಸಹ ಕಲ್ಯಾಣ ಮಲ್ಪೇರು. ಆಕಲು ಪ್ರತಿ ಕಾರ್ಯಡು ಸಫಲತೆ ಸ್ವತವಾದ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ಒಂಜಿ ಬಾಬಾ ಪನ್ಪುನ ಶಬ್ದ ಸರ್ವ ಖಜಾನೆಲೆಗೆ ಬೀಗದ ಕೈಯಾದುಂಡು. ಕೀಲಿ ಕೈನ ಸದಾ ಸಂಭಾಳನೆ ಮಲ್ತೊಂದು ದಿವನ್ಲೆ. ಅವ್ಯಕ್ತ ಸೂಚನೆ ಅಶರೀರಿಯತ್ತನ್ನ ವಿದೇಹಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪೆ. ಏಪ ಏರ್ನನೆ ಸಂಸ್ಕಾರದ ಹಿಡಿತ ಒಪ್ಪೆರಬಲ್ಲಿ ಅಪಗ ಒಂಜಿ ಸೆಕೆಂಡ್ ಶರೀರದ್ದು ಬೇತೆಯಾರ ಸಾಧ್ಯ. ಎಂಚ ಒವ್ವೆ ವಸ್ತು ಅಂಟುದಿತ್ತಂಡ ಐನ್ ದೆಪ್ಪುನೋ ಕಷ್ಟ ಆದುಪ್ಪುನು ಹಗುರಾಪುನೆಟ್ಟವರ ಸಹಜವಾದ ಬೇತೆಯಾಪುನು. ಅಂಚನೆ ಒಂಜಿ ವೇಳೆ ತಮ್ಮ ಸಂಸ್ಕಾರಡು ಒಂತೆಲ ಸಹ ಸರಳತೆ ಇಜ್ಜಿದ್ದಿತ್ತಂಡ ಪಂಡ ಸುಲಭ ಇಜ್ಜಿಂದಿತ್ತಂಡ ಅಶರೀರಿತನದ ಅನುಭವ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐಕಾದ ಸರಳ ಬೊಕ್ಕ ಅಳರಟಾಲೆ. ಚ ಓಂ ಶಾಂತಿ.